ಚೂರ್ ಚಿಕ್ಕಪ್ಪ ಚೂರ್ ಚಿಕ್ಕಪ್ಪ ನಾವು ಫುಲ್ ಚಿಕ್ಕಪ್ಪ. ಇದು ಯಾರು ಬರೆದ ಕಥೆಯು ನನ್ನ ಮದ್ಮೆ ಅದೇ ಎಂಚ ಮಸ್ಕತ್ಗ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಕಿ ಕ್ರಿಶನ್ ಯೂಟ್ಯೂಬ್ ಚಾನಲ್. ಇನ್ನು ಒಂಜಿ ಎಂಗೇಜ್ಮೆಂಟ್ ಬಿದಾಡೊಂದುಲ್ಲ, ಇನ್ನೊಂಜಿ ದೊಡ್ಡಮ್ಮನ ಮಗಲ್ನ ಎಂಗೇಜ್ಮೆಂಟ್ ಅಂಚ ಬಿದಾಡೊಂದುಲ್ಲ. ಅಲ್ಪ ಅಣ್ಣೆ ರೆಡಿ ಆತಿರ್, ಅಂಚನೆ ಮಲ್ಲ ಅತ್ತಿಗೆ ರೆಡಿ ಆತಿರ್ ಅಂಚ. ಬಟ್ ಇನ್ನೀ ಚೈತ್ರಲ ಪಮ್ಮಿ ಅತ್ತಿಗೆಲ್ಲ ಬರ್ಪಿಚಿರು ಅಕ್ಲು ಬರ್ಪಿಚಿರು ಅಂಚ. ಅದು ಎಂಕ್ಲು ಮಾತ್ರ ಪೋವೊಂದುಲ್ಲ. ಚೈತ್ರನಕ್ಲೇನು ಬುಡ್ದು ಪೋಪಿನಿ, ಚೈತ್ರನಕ್ಲೇನು ಬುಡ್ದು ಪೋಪಿನಿ ನೀ ಪೂರಿಕ್ಲಾಕ ಬುಡ್ದು ಪಾಪ ಪೂರಿಕ ಬುಡ್ದು ಪೋಪಿನತ ಮಕ್ಳೇನ ಬುಡ್ದು ಪೋಪಿನತ ಪೂರಿಕ ಬಾರಿ ಶೋಕುಟ್ ರೆಡಿ ಆತ್ತೆ ಮೋನು. ಹಾಯ್ ಬನ್ನಿ ಚಪ್ಪಲ ನೀರ್ನ ಇಜ್ಜ ತಾನೆ ಪಾಡ್ಜಾರ ನಾನೇ ಅಡ್ಲೆ ಅಂಚ ಪಿದಾಡೊಂದುಲ್ಲ. ಲೇಟ್ ಆಂಡ್ ಆಕ್ಚುಲಿ ನಮಕ್ 15 ಗಂಟೆಗೆ ಎತ್ತೋಡು ನಿತ್ತಿನ. ಬಟ್ 15 ಗಂಟೆಗೆ ನಮ್ಮ ಎತ್ತೀಚ ನಮ್ಮ ಪಿದಾಡ್ನ ಯಾಪಲ ಚೂರು ಲೇಟ್ ಐತೆ. ಮದಿಮೆ ಬಗ್ಗೆ ಚೂರು ಲೇಟ್ ಆಪನಿಗೆ ಪಿದಾಡ್ನಾಗ ಅಲ್ಲ ನಮ್ಮದುಂಬಿ ಲೇಟ್. ನಮ್ಮ ಶೂಟ್ಗೂ ಮಾತ್ರ ಬೇಗ ಬಿದ್ದಾಡು, ಬೊಕ್ಕ ಓಡೇ ಬೋನಾಗಲ್ಲ ನಮ್ಮ ಲೇಟಿ ಅಂಚ. ಶೂಟ್ ಗಂಟೆ ಎಂಕಲ್ ಬೇಗ ಬಿದ್ದಾಡ್ದು ಪೋಪ. 3 ಗಂಟೆಗೆಲ್ಲ 2 ಗಂಟೆಗೆಲ್ಲ ಹಾಕೊಂಡು ಪೋಪಿನಿ ಅಂಚ. ಹಾಯ್ ನಾನೇ ಬರ್ಪುಜ ಅಂಚ. ಅತ್ತಿಗೆ ಎಲ್ಲೇ ಆರ್ಲ ಬರೊಂದಿಚ್ಚೇರು ಬೇಜಾರ ಪೂರಿಕ ಪೋಪುಜೆಗೆ ಪೂರಿಕ ಅಲ್ಲ ಬುಲಿಪೆ ಪೂರಿಕ ಎದೇ ಎಮ್ಮೆ ಪೂರಿಕ ನಂಚೆ ಬುಲಿಪು. ఆపయ్య జోకులు పప్పు జర జోకులా డోర్ పాటలే అవే డోర్ పాటలే. టాటా టాటా అమ్లే టాటా టాటా. ಅಂಚ ಇಂಕ್ಲಿತ ಪಿದಾಡಿಯಾ ಎನ್ನ ಮಲ್ಲನ್ನೇ ದುಂಬೆ ಪೋತೆ ಕಾಂಡೆ ಮಕ್ಕಳಂಚೂರು ಲೇಟ್ ಆನ್ ಇಲ್ಲ ಚೂರು ಅಲ್ಲಿಗೆ ಮಾತ್ರ ರೆಡಿ ಆಗಿರುತ್ತೆ. ನಂಚ ಅತ್ತಿಗೆ ರೆಡಿ ಮಾಡ್ತದ ಎಂಕ್ಲಿತ ಪಿದಾಡ್ನಿ ಮಕ್ಕ ವನಸ್ಸುಗಾನಾಗ ಸರಿಯಾಪಣಿ ಇಂಕ್ಲಾಗ ವನಸ್ಸಗ ಮಾತ್ರ ಎತ್ತನೆ ಅಥವಾ ಪುರಿಕ ಅಂದ್ ಎಂಕ್ಲಾಗ ವನಸ್ಸುಗಾನ ಕರೆಕ್ಟ್ ಎತ್ತನಾನ್ರಿ. ಹಾ ನೀರು ಬತ್ತುಪ್ಪೇರು ಅಮ್ಮ ಕೊಕ್ಕಾಡು ಒಂದ್ ಕಾತೆ ಕೊಕ್ಕಾಡು ಕೊಕ್ಕೊಂಡ್ಗೆ ದೂರ ಪಾಪಿನಿ ಪೂರ್ವಿಕ ದೂರ ಪಾಪಿನಿ ಮಾಮ ನಡೇನಾ ಎಂಗೇಜ್ಮೆಂಟ್ಗ ಅಂದ. ಓ ಅಂಚ ಅಂಚ ಎನ್ನ ದೊಡ್ಡಮ್ಮನ ಮಗಲ್ನ ಎಂಗೇಜ್ಮೆಂಟ್ ಅಂಚ ಅಡೆ ಪೋವೊಂದುಲ್ಲ. ಎಂಕಲ್ನ ಮದ್ಮೆ ಮುಗಿನೊಟ್ಟಿಗೆ ಕುಡಂಜಿ ಗಮ್ಮತ್ತು ಲಕ್ಕೊಂದುಂಡು ಅಂಚ ಮದಿಮೆ ಯಾಪ ಅಂದು ಗೊತ್ತಜ್ಜಿ ಐನಾತ್ ಬೇಗ ಉಂಡು ಒಂದು ಸುದ್ದಿ ಬೊಕ ಗೊತ್ತಜ್ಜಿ ಪೋತು ಕೈನಿ 7 ತಾರೀಕಿಗೆ ದಾದ ಇಂಚಿನಂದು ಪೋಯಿ ಸ್ವಲ್ಪ ಮಾತ ಬೆನ್ನೇರು ಪುರ ಬತ್ತಿಪ್ಪೇರು ಇತ್ತ ಎಂಕಲ್ ಪೋನಾಗ. ಪಕ್ಕಡದ ಏರ್ ಬನ್ನಿ ಎಸಿ ಬಣ್ಣ ಸೀತಾಪನದು ಸುಮ್ಮನೆ ಹೇಳ್ಬಾರ್ದು ಆಯ್ತಾ, ಸುಮ್ಮನೆ ಹೇಳ್ಬಾರ್ದು.
ಎಂತ ಪಕ್ಕಡೆ ಇಲ್ದಲ್ಲ ನೀನು? ಹಾ, ತಿನ್ನು. ನಾನು ಎಲೆಕ್ಟ್ರಿಕ್ ಕಾರ್ ಬರ್ತೇನೆ ಇಂಚ ಪೂರ ನಡು ರೋಡ್ ಒಂದು ಸೌಂಡ್ ಇಚ್ಚದ. ಯಾರು ಅದು? ಯಾರು? ಊರಿಕ? ಎಂತ ಮಾಡುದ ಅವನು? ಆಟಿ ಗುಲ್ಲಚ್ಚಿ ಮೂಲೆ ಎದುರೇ ಗುಲ್ಲು. ಪೊಲೀಸ್ ಓರಿಕ್ ಬೀಚ ಒಂದು ಬತ್ತ ಬಕ್ರ ಬೈಲ್ಗೆ ಜತೋದಲ್ಲ ನಂಜಿ 300 meters ಆತಿ. ಜಾಗ ಅಂಚನೆ ಉಂಟದ. ಡಾಮರಂಜ ಆತನ ರೋಡ್ ಚೂರು ಬೈದರ ಬೆನ್ನೇರು ಬೈದಿರಿ ಆದಿಪ್ಪೋಡು ಬೆನ್ನೇರು ಬೈದೇರು ಆದಿಪ್ಪೋಡು ಗೊತ್ತಿಜ್ಜಿ ಎದುರುಕೊಂಡು ಅಲ್ಪ ದಿಲ್ಲ ತಿರ್ತು ಜಾಗೆಂಡು ಪಾಟ್ ಸೈಟ್ ಭಯಂಕರ ದೊಂಬು ಮಠ ಮಧ್ಯಾಹ್ನ ಭಯಂಕರ ದುಂಬು. ಎಂಕಲ್ ನಾ ಪೂರಿಕ್ ಆಕ್ಟಿವ್ ಆದಿತ್ತನೆ ಇನ್ನ ಆಕ್ಟಿವ್ ಆಯಿತ್ತೆ. ಪೂರಿಕ್ ಕಕ್ಕದೆ ಇತ್ತೆ ಎಂಗ್ಲಿ ಬಾರಿ ಸೈಲೆಂಟ್ ಆದ ಹೋಂದಲ್ಲ ಪಾಪಯ ಬಾಲೆ ಬೇಂಜಿ ಮಾತ್ರ ಕಡ್ಲೊಳ್ಳೆ ನಮ್ಮ ಹಿಂದಿ ಆದ್ಮಿ ಮದ್ಮಾಲ್ ರೆಡಿ ಆತಲ್ ಮದ್ಮಾಲ್ ಅತ್ತಿಗೆ ಹಾಯ್ ಶ್ಯಾಮಲಕ್ಕ ಹಾಯ್ ಅಯ್ಯರು ಓ ಸಸಿ ಅಕ್ಕ ತಾನೆ ಮಾಮ ವಿಶೇಷ ದಾಲೆಜ್ಜಿ ಲತಾ ಬರ್ರಾಯ್ಜಿ ಶ್ಯಾಮಲಕ್ಕ ಶ್ಯಾಮಲಕ್ಕ ಮಿಸ್ ಆಯ್ರೆಂಗಲ್ಲ ಮದಿಮೆಗೆ ಎನಿ ಮೂಲ್ ತಿಕ್ಕಿಯರು ಬೈಚರ ಹಾಯ್ ತನುಶ್ರೀ ಮದ್ಮಾಲ್ ಬಾರಿ ಸ್ಟೈಲ್ ಆದ ರೆಡಿ ಆತಲ್ಯ ಮದ್ಮಾಲ್ ತರ ಇರ್ಬೋದಲ್ಲ ಎಂಕ್ಲೆಗೆ ದಾಲ ಬರ್ಚಿ ಎಂಕ್ಲೆಗೆ ನೀ ಸಿಂಗಲ್ ಬರ್ತಿರೋದು ಅಂಚ ಬೊಂಡ ದಾಲ ಬರ್ಚಿ ಎಂಕಲ ಬೇಲೆ ಎತ್ತದ ಅದೇ ಬೊಕ ಮಲ್ತನೆಟದ ಇದು ಇತ್ತ ಮಂಡೆ ಜಾಮನ ಓ ಕಬಾಬ್ ಸ್ಪೆಷಲಿಸ್ಟ್ ನಾಗೇಸನ್ನೆ ಕಬಾಬ್ ಉಡೊಂದುಲ್ಲೆ ನಾಗೇಸನ್ನೆ ಸ್ಪೆಷಲ್ ಕಬಾಬ್ ದನುಕೊಡ್ಡೆಲ್ಲಿ ಮದಿಮಾಲ್ ಬರೋಡು ಎನರ್ಜಿ ಬೋರ್ಡು ನನ್ನ ಆದ್ಮೇಲೆ ಬೋರ್ಡ್ ನನ್ನ ಎಂಕ್ಲ ಅತ್ತಿಗೆ ಐದಿರ ಅತ್ತಿಗೆ ಡೈರೆಕ್ಟ್ ಕಿಚನ್ಗೆ ಎಂಟ್ರಿ ಚಮ್ಮಿ ಅತ್ತಿಗೆ ಅಮ್ಮಿ ಅತ್ತಿಗೆ ನಿಖಿಲ ಎಂಜಿನ ಸರ್ಬತ್ ಬಿನ್ನೆರೆ ಬರ್ಪಿನ ನಿಖಿಲೆ ಬರ್ಪಿನ
ಎಡ್ಡ ಇತ್ತಿನ ಆತ ಬಕ ಬಕ ಅಂಚ ಮದಿಮೆ ఆయనకులే పేరు రెడీ అవును ములు అత్తిగా నకలే దరమ సైడ్ మదిమೆ ఆయనకులే పేరు మదిమೆ ఆయనకులే వైట్ డ్రెస్ వైట్ పేరు నిఖిల్ మదిమೆ ఆయనకులా మదిమೆ ఆయనకుల తోజ్జేరు సింగల్ ఏదేగావు కిరికిరి అది నా మనసు మాకు దేవుడికి कुशल भाई हिंदी में सलाम बोलो सलाम పల్లె పల్లె విషయ పల్లె మజిరాల డేరు ಆ ಫೋಟೋ ತೆತ್ತೀನಿ ನೀರ್ನ ಮುರಾಣಿ ಮಾಮು ನೆಂಚಿನ ಡ್ಯಾನ್ಸ್ ಯಾ ಮೋಕೆದ ಸಿಂಗಾರಿ ಮಾಮುನ ಮೋಕೆದ ಸಿಂಗಾರಿ ಡ್ಯಾನ್ಸ್ ಸೂಪರ್ ಆತನಿಗೆ ಸೂಪರ್ ಆತನು ಬೊಕ್ಕ ಎಂಕ್ಲೆ ಬಾರಿ ಖುಷಿ ಕಾರ್ ಬ್ಯಾನ್ ಆಪುಣ ಮಾಮ ಬಂಡೇರು ಕಾರ್ ಬ್ಯಾನ್ ಆಪುಣ ಮದ್ಮಲ್ ಟೆನ್ಷನ್ ಕುಲ್ದಲ್ಲಿಯ ಮದಿಮಲ್ ಜೋಶ್ ಬೋರ್ಡು ಮದಿಮಲ್ ಮದಿಮೆ ನನಗೆ ಜೋಶ್ ಬೋರ್ಡು ಲಕ್ ಬಲ ಬಿ ಬಚ್ಚು ನೆಂಚಿನ ಮದ್ಮೇರನ ಮದಿಮೇರ ಬಚ್ಚುನುದ ನಾನು ಗೊತ್ತುಂಡು ಪಾತ್ರ ಪಾತ್ರ కొంచెం కుళ్ళు మాత్రాన చూరు పొడుతూ రప్ప రప్ప లక్కాల ನಿರ್ವಹಣೆ ಕೊಡ್ಪಾಯ ಅಂತ ನಿಮ್ಗೆ ಲಾಭ ಅಂತೀರಿ ವಾದ ಕಾಚಿ ಕೊಡ್ಪಾಯ ಅಂತ ಮದ್ಮಾಲ ಮೂಲ ಬೆತ್ತನ ಬಿನ್ನೇರಿನ ಮಾತ ಬುಡ್ದು ಕಬಾಬ್ ತಿನ್ನೊಂದಿಲ್ಲ ಅಲ್ಲಿ ಏತು ಸೋಕುದು ತಿಂಪೆರತ್ತ ಆನೆಗೊಂದು ಪ್ರೌಡ್ ಅನ್ಕೋದು ಅಪ್ಲಾಸ್ ಕೊರಡಾರೆ ಡೇಂಜರ್ ಮಜರಲ್ಲ ಫುಲ್ ಫೇಮಸ್ ಆತರಿಗೆ ಮಗ ಮಜರಲ್ಲ ಮೀನ್ ಮೂರ್ರೆ ಪೂರಿಕ್ ದಾ ತಿನ್ಪುನ್ ಮಾ ಪಾಕ್ಕನ ಭಯಂಕರ ಮೂರ್ತ ಉಂಡ ಬರೆದು ಬರೆಯದ ಉದ್ದ ಒಂಜೇಟ ಬರೆದ
just ಬರ್ಪ ಆಯ್ತಲ್ಲ ಅಲ್ಲದಂತೆ ಹೊಂಟ ಅಕ್ಲಿ ಅಂತ ಬಂದ್ರೆ ಕಾಯಿ ಪಕ್ಕದ ಊರ್ದ ಕೂಡ ಕಾಯಿ ಪಕ್ಕದ ಕಾಯಿ ಕಾಯಿ ಬಿಡ್ಬೇಕು ಬಲ್ಲ ಕೈ ಕೊರಲಿ ಒಂದು ಬಚ್ಚಿರೆಲ್ಲ ಒಂದು ಕೊರಲಿ ನಂಗೆ ಈಗ ಎಂಟ್ಲೇ ಕೊರಲಿ ಮಾತ್ರ ಅವು ಸಿಂಪಲ್ ಅವು ಬೇಕು ಮಲ್ಲ ಮತ್ ಮೇರೆ ಬರ್ಲಿ ಮಲ್ಲ ಮತ್ ಮೇರೆ ಓ ಎಂಚ ಪಕ್ಕಡದ ಹೇಗೆ ಅಂತೂ ಇಂತೂ ಮದುವೆ ಫಿಕ್ಸ್ ಆಯಿತು ಶೈಲಜೆಗೆ ಮದಿಮೆಗೆ ಕೆಲವೇ ದಿವಸದಲ್ಲಿ ಆದಷ್ಟು ಬೇಗ ಶೈಲಜರವರ ವಿವಾಹ ಸಮಾರಂಭವು ನಡೆಯಲಿದೆ. ಒಂಜಿ ತಿಂಗಳು ಗ್ಯಾಪ್ ಲಜ್ಜಿ ರಪಕ್ಕ ಬೋಲಿ ಅರ್ಜೆಂಟ್ ಬೋಲಿ ಕಾಪಾಯನ್ನ ರಪ್ಪ ಆವಡುದು ಅಂಚನೆ ರಪ್ಪ ಆಪುಂಡಿತ್ತೆ ಎಂಚಲ್ಲದೆ ಆನೆ ಎಂಚಲ್ಲ ಅಲ್ಲ ರಡ್ಲ ಫಸ್ಟ್ ಸುಳ್ಳು ಸೋಕೊಲ್ಲೇನಾ ಸತ್ಯ ನಂಬರ್ ಬೋರ್ಡಿಗೆ ಆನಾಗ ನಂಬರ್ ಬೋರ್ಡಿಗೆ ಆನೆಗೆ ಆನೆ ಎಂಚೊಲ್ಲೆಗೆ ಅವೇ ಅವಳು ಉಂಡು ಸುಮಾರು ರಾಸಿ ಮತ್ತೊಂಬೋಲೆ ಕೊರು ಮೇರ್ಕೇನು ಮದ್ಮೆಗೆ ನಂಬರ್ ಪೋನುಂಡು ಅತ್ತಿಗೆ ಗೀತ ನನಂಜಿ ಮೀನು ಮೂರು ನಂಜಿ ತಿಕ್ಕುನ ಚಾನ್ಸಸ್ ಉಂಡ ಅತ್ತಿಗೆ ಎಲ್ಲ ಕೋರಿ ಮಾಡ್ರೆ ಎಲ್ಲ ಮೂರು ಇಜ್ಜಿರಿ ಕಡಪುರ ಈ ಮಾಡಿದೆ ಅಂಜಿ ಬೀಟದಿಲ್ಲ ಅತ್ತಿಗೆ ಎಂಚ ಬಂದು ಅತ್ತಿಗೆ ಯೂಟ್ಯೂಬ್ ಫುಲ್ ಫೇಮಸ್ ಆತೀರಿಯಾ ಅತ್ತಿಗೆ ಫ್ಯಾನ್ ಫಾಲೋವರ್ ಸ್ಟಾರ್ಟ್ ಆತೀರಿ ಕೋಟೆ ಪಾಡ್ದನ ತೋರು ನಿಖಲ್ ಮೀನು ಮೂರ್ನೆಟ್ ಫೇಮಸ್ ಆಯ್ರ ಮಾರ ಸೂಪರ್ ಅಂಡ್ ನನ್ನಲ್ಲ ಐತೆ ಕೆಲವು ನೆಟ್ ಮೇಕ್ ಫೇಮಸ್ ಆಯ್ರಲ್ಲಿ ಅತ್ತಿಗೆ ಫುಲ್ ಫೇಮಸ್ ಅಂದ ಓ ಪಿಕ್ಚರ್ ಯಾನೆ ಅಂತ ಹೊರಡ ನಾಗೆ ಸನ್ನೆ ಹೀರೋ ಅತ್ತಿಗೆ ಹೀರೋಯಿನಿಗೆ ಈ ಇಟ್ಟಿಂದು ಚೈನ್ ಕಲ್ವೆ ಐಟ ಮೇನ್ ಕಲ್ವೆ ಬೂರು ಓಯ್ಯ ಇದು ಯಾರು ಬರೆದ ಕಥೆಯು
ಅಚ್ಚಿ ಅಕ್ಕ ಮುರಾಣಿ ಮುಟ್ಟ ಬೈಜ್ಜರ ಅಕ್ಕ ಅರ್ನ ಫುಲ್ ಬಡ್ಡಿ ಅಸಾಲ್ ಪೂರ ದೆಪ್ಪೆರಂಡು ಮದಿಮೆಗೆ ತಪ್ಪಾದು ಮದಿಮೆಗೆ ತಪ್ಪಾದ ಎಂಗ್ಲೆ ತಿಕ್ಕಿನೇ ಇಜ್ಜಿರು ಪಾತೆರ್ರ ಅಕ್ಕ ಪಾಪ ಸುಮಾರು ದಿನ ಬೇಲೆಡಿತ್ತಾರ ಒಕೇರಿ ಯಾರು ಬೈಜಿರದ ಮದ್ಮೆ ಅಂತ ಹಿಡಿತಾರ ರಣ ಉಪದ್ರ ಪೂರ್ವಿಕ್ ಉಪದ್ರ ಮಲ್ಲ ಉಪದ್ರ ರಣ ಉಪದ್ರ ಪೂರ್ವಿಕ್ ಕಕ್ಕೇಸೆ ಬಗ ಕಕ್ಕೇಸೆ ಮಲ್ಲ ಕಕ್ಕೇಸೆ ಅಲ್ಪ ಕಕ್ಕೊಂದಪ್ಪನೆ ಪೂರ್ವಿಕ್ ಕಕ್ಕೇಸೆ ಗಾಡಿ ಪೋಣಗೆ ಆಪಲ ಕಕ್ಕುನೇನೆ ಕಕ್ಕೇಸೆ మదిమాలు వనసుకు కొల్లేరు బాయాలు మద్మాలు కైదెక్కంది వనసు కొల్లేరు బాయాలు ಮದ್ಮಾಲ ಕೈದೆಕ್ಕ 4 ವರ್ಷ ದುಮ್ಮದ ಮದ್ಮಾಲ ಮೂಲ ಉನಿಯರ ಕೊಲ್ಲದೇರು ಕಂಡನಿ ಉಲ್ಲೇರು ಅವರು ಹೊಲ ವಲಸೊಂದಿಲ್ಲೇರು ಮದ್ಮಾಲ್ ಬತ್ತಲ್ ಮದ್ಮಾಲ್ 10 ವರ್ಷ ದುಮ್ಮದ ಮದಿಮಾಲು ವಿಜಯತ್ತಿಗೆ 10 ವರ್ಷ ದುಮ್ಮದ ಮದಿಮಾಲು ಅಂದ್ರೆ ನನ್ನ ಫ್ಯೂಚರ್ದ ಮದಿಮಯ ಮೂಲುಳ್ಳಿ ಫ್ಯೂಚರ್ದ ಮದಿಮಯ ಪೋ ಬೋಡನಿಕ್ ಕುಡಂಜಿ ಮದಿಮಾಲ್ ಅಕ್ಕ ಮದ್ಮಾಲ್ ದಾಲ ಪಾತಿರು ಜರ್ ಮರದಾನಿ ಓಲ್ ಪಾತಿರ್ ಅಂದ್ ಮದ್ಮಯರ ಬಗ್ಗೆ ದಾಲ ಪಾನತ ಅಯ್ಯೋ ಮಧ್ಯಮನೆ ಅಲ್ಲ ಮುರನಿ ಮಾತ್ರ ಅವರ ತೂತನೆ ನಾನು ಎಲ್ಲ ಜಿತು ಮದ್ಮಯರ ಓಲುಪುನಿ ಇಲ್ಲಡಂದ ಮಾರೈತಿ ಬೇಲೆ ಓಲು ಮಸ್ಕತ್ಡಾ ದಾದಾಲ್ಪುನ್ ಬೇಲೆಂಜಿನ ಸೂಪರ್ವೈಸರ ನನ್ನ ಮದ್ಮೆ ಅದೇ ಎಂಚ ಮಸ್ಕತ್ಗ ಎಡ್ಡೆ ಮದಿ ಮಾರ ಎಡ್ಡೆ ಮರಮಾಲ್ ಮಾರ ಹಾಕ್ಲೆ ಎಡ್ಡೆ ಮರಮಾಲ್ ಮಾಮಿ ಸಮ್ಮಲ್ ಎನ್ನು ತೀಯರ ಒಂಜಿ ಮದ್ಮಾಲ್ ಅಂಚಿನ ಒಲ್ಲ ತಿಕ್ಕುವ ಬಲ ಸೊತ್ತು ಅವಸರ ಅಂತ ಬರ್ತೀವಿ ಬಾವೇರು ಬರ್ತೀರಿ ಬಲಸ್ಯಾರೆ అయితే మర్యాద ఎల్లి ఆపన ప్రశ్న ఇచ్చి మర్యాద ఇంకా ఫ్యామిలీ అంచ ఉండు అదే ఎంచా అందు ಖುಷಿಕ್ ನಲಿಪುಡಿ ಹೆಂಗ ಡ್ಯಾನ್ಸ್ ಮಾಮನ ಶೈಲಜನ ಮದ್ಮೆ ರೈಸ್ ಗಟ್ಟಿನು ಮದ್ಮೆಗ ಮದ್ಮಲ್ ಸಪ್ರಾಯ ಮಂಡ್ರಲ್ಲಿ 14 ದಿನ ಇರ್ತಾನಲ್ಲ ಟೈಮ್ಲ ಗೊರ್ಜ ಮಾರ ತೋರ ಯಾರ ಅಂಡದು ಅಲ್ಲ ಎಲ್ಲ ನೀ ದಾರ ಸೀರೆ ಬರ ತುತ್ತು ನಾ ಬರ ಎಡ್ಡ ತೋಜೋರ್ಚ ಲಾಗ್ ಉಪ್ಪು ನಾನಿ ಆನೆ ಮಾತ್ರ ಹೆಂಗ ಆರ್ಡರ್ ಉಂಡು ಮೇನ್ ಅದು ನಾನು ಆರ್ಡರ್ ಓಪನಿ ಆನೆ ಲಾಗ್ ಇಚ್ಚಿ ಎಂಜಕ್ ಯಾಕೆ ಜನ ಇಚ್ಚಿ ಸೀಸ್ ಕ್ಯಾಮರದಿದ್ದು ಓಪನೆ ಎಂಜ ಓಡಲ್ ಮಂತಲ್ಲೇ ಮದ್ಮಲಿನ ಎನ್ನಿಯರ ಮದ್ಮಯರು
ಅಂಚೇರ್ಲ ಆತದ ಮದುವೆ ಸಿಸಿ ಕ್ಯಾಮರಾ ಮಾತ ಇದು ಒಂದು ಸ್ಪೆಷಲ್ ಮದುವೆ ಅನ್ಪಗ ಭಯಂಕರ ಮರಿ ತನ್ನಾತಿಗೆನಾ ಅದು ಅಕ್ಷಯ ಪಾತ್ರ ನಾವು ನಾಲ್ ತುಂಡು ಬಾಡ್ಲಿ ಅತ್ತಿಗೆ ನಾಲ್ ತುಂಡು ಬಾಡ್ಲಿ ಚೂರ್ ಚಿಕ್ಕಪ್ಪ ಚೂರ್ ಚಿಕ್ಕಪ್ಪ ನಾವು ಫುಲ್ ಚಿಕ್ಕಪ್ಪ ಡಯಟ್ ಉಡಲ್ಲರ ಈ ನಮ್ಮನೆ ತಿಂದು ಡಯಟ್ ಅಲೆ ತೋ ಉನ್ಪುನ ಬಿಸಿಟ್ ಉಲ್ಲಾಲ್ ತೇರಲ್ಲ ಉಣ್ಣಾಗ ಎರಡರ ಪಾತೇರು ಚಲಾಲ್ ಅತದೆ ಇಜ್ಜಿನ ಮಾತ್ರ ನಿಕ್ಲೆ ಕುಲ್ಲೇರಲ್ಲಿ ಅಂದ್ರೆ ಬೆಜಕ್ರೆತನಸಿ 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 ಅಲ್ಲ ಸಾರಾ ತಲೆಂಡೆ ತುಂಬ ಪಾತ್ರ ನಿಚಾನ್ ಮೇರೆ ಉಂಟು ಜೇರು ಅಂದ ಆವಡ್ದೆ ಪಾತೆರಡು ಏರ್ನ ಬಡಾಪುನ ಬಡಾಪು ಚಿಂಚು ಓಳು ಉಣ್ಪಿನಿ ಈ ಆತ ಒಂದೊಂದು ಉಪ್ಪು ಎನಂಬುರ್ದು ಈ ಆತ ಉಣ್ಪಿನಿ ಮೊಲೆ ಏರಿಯ ಕೀ ಕೊರ್ನಿ ಮಾರ ಅಲ್ಲ ಏರ್ ಕೀ ಕೊರ್ನಿ ಕೈ ಬುಡ್ದು ಅಂತದೆ ಅಯ್ಯ ಉಂಟದ ಯಾವ ದೊಡ್ಡಮ್ಮನಕಲ ದುಂಬದ ಇಲ್ಲಿ 25 ವರ್ಷ ಹೆಚ್ಚಾಂಡ್ ಅಂಡ ಗೋಡೆ ಮದ್ದಾರಾತಿ ಜಂಚನುಂಡು तेरा बाप दिया है तो पूरा है बोलता है तू झूठ बोलने का है ना क्या रोटी खाया कितना एक रोटी 10 रोटी ದಿನ ಎಲ್ಲ ಆಗ್ತದೆ ಫೆಬ್ರವರಿ 21 ತಾರೀಕಿಗೆ ಸೋಮವಾರ ಫೆಬ್ರವರಿ 21 ತಾರೀಕು ಸೋಮವಾರದಾಗಿ ಪಾರಂಕಿ ಮೈಸಮಾತಿ ದೇವಸ್ಥಾನ ಈಗ 1 ಗಂಟೆ ದಿಬ್ಬನ ಎತ್ತಾವ ಮುಟ್ಟುಗಡಿದ ದಿನವೂ ದೀತ ಎಂಕ್ಲೆ ಹಿಡಿದು ಭಕ್ತನ ದಾಯ್ತಾ ತಪ್ಪು ಇತ್ತನಲ್ಲ ಇನ್ನು ಕ್ಷಮೆ ಕೊರತು ಮುಟ್ಟುಗಡಿದ ನಿಕ್ಲು ಬಂದ ದಿನ ನಮ್ಮ ನೀರೇ ಒಂದೆಲ್ಲ ನಿಕ್ಲು ಎತ್ತನೆಗೆ ತುಂಬ ಎಂಕ್ಲು ಎತ್ತೇರೆ ಯಾವ ಅವಿತ್ತೇನೆ ಗೊತ್ತಾರತ್ತೆ ಬಿನ್ನಿರ್ ಪಯರು Then DOG is going to DON. DOG is going to DON. Yeah, today. This dog is attacking under the person as he is going after dawn. 1 minute. What? Yeah. Dog. Dog I am that, but this is not dog. I am the only lion. Huh? ಅಂಚೆ ಎಂಕಲ್ನ ದೊಡ್ಡಮ್ಮನ ಮಗಲ್ನ ಎಂಗೇಜ್ಮೆಂಟ್ ಪೂರ ಎಂಗೇಜ್ಮೆಂಟ್ ಪಂಡ ನಿಘಂಟು ಪೂರ ಆಂಡ್ ನಿಘಂಟು ಮಾತ ಆದ್ ನನ್ನ ಪಿದಾಡ್ನಿ ಪಿದಾಡೊಂದುಲ್ಲ ಎಂಕಲ್ ಮದ್ಮಾಲವಲು ಕುಲೊಂದಲ ಅಂಚೆ ನನ್ನ ಪಿದಾಡ್ನಿ ಎಂಕಲ್ ಪಿದಾಡ್ದು ಸೀದಾ ಪೋದು ಇಲ್ಲಡಿಗೆ ಪೂರ ಬಿನ್ನೀರ್ ಮಾತ ಪೋಯರು ನಮ್ಮ ಇಲ್ಲದ ಬಿನ್ನೀರ್ ಮಾತ್ರ ಒಪ್ಪುಂಡು ಸಿಂಗಾಪುರದ ವಿಡಿಯೋ ಕಾಲ್ ಮಾತ್ರ ಪಾತಿ ನನಗೆ ಅಗ್ಲ ಕಾಂಡದ ಫಸ್ಟ್ ಬರ್ರೆ ಬಂದಿತ್ತೆ ಅಗ್ಲ ಬೈಚೇರು ಮದ್ಮೆಗ್ಲ ಬೈಚೇರು ತಪ್ಪಾದಿರು ಹಾ ಆಯ್ತ ಬೈಜ ನಿಕ್ಲ ಎಡ್ಡೆ ಆಯ್ಜ ಮದ್ಮೆ ಬರ ತಿಯಾರ ಆಯ್ಜ ಹಂಗಿ
ಮಾಮ ಪಾತ್ರೊಚ್ಚು ನೀರೆಲ್ಲ ಯೂಟ್ಯೂಬ್ ಬರ್ತಾರೆ ವಿಡಿಯೋ ಅಂತಂದಿಲ್ಲ ವಿಡಿಯೋ ಅಂತಂದಿಲ್ಲ ಸಿಂಗಾಪುರದ ಯೂಟ್ಯೂಬ್ ಬರ್ಪೇರು ಅಂಚ ನನ್ನ ಇಲ್ಲಡೆ ಬಿದ್ದಡ್ನು ಅಪಗ ಎಂಕ್ಲಿ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತೊಂದುಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಓಕೆ ಅತನ ಟೇಕ್ ಕೇರ್ ಬೈ ಬೈ ಸೇ ಯು